ಮಾತಾಡಿಕ್ಲ ಮತ್ತೆ ಲೆಂಚಲರ್ ಮಾತಿರ್ಲ ಸೌಖ್ಯ ಅಂದಿದೆ ಇನ್ನಿರ್ದಕ್ಕೆ ಎಂಕ್ ಕಾಲೇಜಿಗೆ ರಜೆ ಒಂಜಿ 10 ದಿನ ಎಕ್ಸಾಮ್ ಆದ ರಜೆ ತಿಕ್ಕಂಡು ಅಂಚ ಲಾಗ್ ಆನ್ಲ ಒಂಜಿ 2 ದಿನಕ್ಕೆ ಒಂಜೊಂಜಿ ಲಾಗ್ ಆನ್ಲ ಮಲ್ತೊಂದು ಇಪ್ಪಗ ಪಂಡು ಇನ್ನಿ ಲಾಗ್ ಸ್ಟಾರ್ಟ್ ಮಾಡ್ತೆ ಸುರುತ ದಿನನೇ ಅಂಚ ಇತ್ತೆ ಅಮ್ಮ ಅಜ್ಜಿಲಗ್ ಬಿದಾಡೊಂದುಲ್ಲೆರ್ ಯಾನ್ ಉಡ್ತಿ ನಾನು ಇಲ್ಲಡ್ 2 ದಿನ ಅಂಚ ಬುಕ್ಕದ ಪಂಡ ಬೇಲೆ ಯಾನ್ ಉಡ್ತಿ ಮನ್ಪೋಡು ಅವು ಒಂಚೂರು ಬಂಗ ಆಗ್ಬಿಡು ಅಂಚ ಅಮ್ಮ ಬಿದಾಡೊಂದುಲ್ಲೆರುತ್ತೆ ಅಂಚ ಅಮ್ಮ ಪೋಯ್ ಬುಕ್ಕ ಯಾನ್ ಉಡ್ತಿ ಅಂಚ ಎಕ್ಸಾಮ್ ಪೂರ ಆಂಡು ಪೂರ ಅದು ಇತ್ತೆ ರಜೆಲಾಗ ತಿಕ್ಕಂಡು ಅಂಚ ಬಿನಿರ್ಲಡೆ ಪೋಡತಿ ಚಿಕ್ಕಿನಡೆ ಮತ್ತು ಪೋಯರುಂಡು ಅಮ್ಮ ಇತ್ತೆ 2 ದಿನ ಪೋತು ಬರಡು ಮಲ್ಲ ಚಿಕ್ಕಿನಡೆರ ಪೋಯರುಂಡು ಅಡಿ ಏನು ಪೋತುಜಿ ಸುಮಾರು ಒಂಜಿ 3-4 ವರ್ಷ ಅಂಡು ಪೋವಂದೆ ಅಂಚ ಮಲ್ಲ ಚಿಕ್ಕಿನಡೆರ ಪೋಡು ಬುಕ್ಕ ತಾತಲ ಬರಪುನಕ್ಲೆಲ್ಲ ಅಂಜಿ ಅಂಚ ಅಡಿಗೆ ಮತ್ತು ಪೋಯರುಂಡು ಅಂಚ ಅಲ್ವ ಪೋದೆ ಏನು ಲಾಗ್ ಮತ್ತು ಮನ್ಪೆ ಬುಕ್ಕ ಕೆಲವೊಂಜಿ ಚಾಲೆಂಜ್ ವೀಡಿಯೋ ಮತ್ತು ಕೊಡ್ತೀರಿ ಮಸ್ತ್ ವೀಡಿಯೋಸ್ ಮನ್ಪೆರುಂಡು ಟಾಟಾ ಗಾಯ್ಸ್ ನಮ್ಮ ಅಜ್ಜಿರ್ ನಾನು 2 ದಿನ ಅಜ್ಜಿಲಾಗ ಹೋಗ್ತೀರಿ ಬಾಯ್ ಬೇಗ ಅಲ್ಲೇಲ್ಲ ಅಂಜಿ ಗಾಯ್ಸ್ ನಾವು ಗುರ್ತೊಲೆ ಎಂದು ದಾದಾ ಇನ ಪಂಡ ಮರನಿ ಮರ್ದು ಬಿಡ್ಪುನ ಮಿಷನ್ ಕಾರ್ಗದಾಗತ್ ಅವು ಉಗುರು ಇತ್ತೆ ಕಟ್ಟಾಯಿನ ಕಟ್ಟ ಒಂದರ್ಪುನ ಪಂಡ ಉಲ್ಲ ಹಿಡ್ದು ಉಗುರು ಬತ್ತನ ಅಂಚವು ಕಟ್ಟಾಯಿನ ಜಾ ಚೂರು ಬೇನೆ ಒಂದುಂಡು ಇಂತಲ್ಲಿ ಲಕ್ಕೊಂಡು ಅರ್ಧ ನಾನು ಇಪ್ಪುನ ಅರ್ಧ ಮಾತ್ರ ಆಯ್ತು ಚೂರು ತಿಕ್ಕೊಂತ ನಾತೆ ನಾನು ಪೋಪುಂಡ ಗೈಸ್ ಅಮ್ಮ ಪೋಯರು ಒಂಚಿ ಬೋರ ಒಂದೊಂದು ಕಿಲ್ಲಲು ಯಾನು ಎಕಟ್ ವೀಡಿಯೋ ಕಂಟಿನ್ಯೂ ಅಂಟ್ನಾಡು ಒಂಜಿ ಆಪೆತಿಲ್ಲಡ್ದ ಗಿಟ್ಟದಿಲ್ಲಡ್ದಕ್ಲು ಬತ್ತಿತ್ತಿರು ದಾಯಪತ್ನಾಂಡ ಅಂದು ದಾದ ಮೊಬೈಲಿಗೆ ಮೆಸೇಜ್ ಬತ್ತನಿಗೆ ಏರ್ನ ದಾದ ರಮ್ಮಿ ಗೇಮ್ ದಕ್ಲ 69,30,000 ದಾದ ವಿನ್ನಾಯರ್ ಅಂಚೆ ದಾದನ ಬತ್ತನಿಗೆ ಕ್ಲಿಕ್ ಹೇರ್ ಅಂದಿತ್ತರು ಅಂಚಾಗ್ಲೇ ಶಾಕ್ ಅಂಡು ಅಕ್ಲು ಮಿನಿ ಕಾತು ದುಡ್ಡು ಬತ್ತನ ಪಂಡತು ಸ್ವಲ್ಪ ಇರತ್ನ ಎನ್ನರ್ಕ ಅಂಚೆ ಏನು ಪಂಡೆ ಅವು ಮತ್ತೆ ಫೇಕ್ ಅಂಚೆ ಪಂಡೆ ಅಂಚೆ ಬುಕ್ಕ ಪೋಯರು 69 ಲಕ್ಷ ಅಂತೂ ನಗರ ಆಶ್ಚರ್ಯ ಅಂಡದನ್ನ ಅಂಚೆ ಬತ್ತೀರು ಬತ್ತದು ಚುರುಕುಲಿಯರು ಬಟ್ ಅಮ್ಮ ಇತ್ತನಕ್ಲು ಜಾಸ್ತಿ ಪಾತಿರ್ವೇರು ಯಾಂದಲ್ಲ ಆತು ಪಾತಿರುಜಿ ಕಮ್ಮಿ ಎದ್ದು ಕೂಡ ಆತಿ ಪಾತಿರು ನಾವು ಬುಕ್ಕ ಮನ ಸಣ್ಣ ಕೈಫ್ ಆಯ್ತು ಅದು ಅನ್ಪೇರು ಅಂಚೆ ಆತಿಗೇನೋ ಯಾನ್ ಜಾಸ್ತಿ ಆತಿರುಜಿ ಅಮ್ಮನಗ್ಲಂಟ ನೀವು ಮಾಡೋದು ದುಡಿಯಾರ ಅಕ್ಲ ಸುಮಾರು ಇಪ್ಪುಂಡು ಪಟ್ಟಂಗ ಆಡೆ ಪೋಯ್ಜರ ಅಂಚ ಅವು ಆಂಡ ಯೋಜನೆಗೆ ಅರ್ಜಿ ಪಡಿಯರ ಇನ್ನು ಮತ್ತೆ ನಟಿಕೊಂಡಿರು ಬಟ್ ಮಸ್ತ್ ಪಾತಿರೋಂದಿಪ್ಪೇರು ಅಕ್ಲು ಬಟ್ ಯಾನ್ ಎನ್ನ ಏಜ್ದಾಗ ನೋಟಿಗೂ ಜಾಸ್ತಿ ಪಾತಿರ್ವೆ ಎಂಕ್ ಪಂಡ ಏನು ಚಿಕ್ಕಿನಾಗ ನೋಟು ಫುಲ್ ಜಾಸ್ತಿ ಏನು ಪಾತಿರ್ನೋ ಪಂಡ ಅವು ಫ್ರೆಂಡ್ಸ್ನಾಗಲೆಲ್ಲ ಕಣಿ ಹಾಕೊಂಡು ಏನು ಅಮ್ಮ ಜಾಸ್ತಿ ಪಾತಿರ್ನ ಚಿಕ್ಕಿರಂಡ ಎಂಟಕ್ಲ ಮಸ್ತ್ ಕ್ಲೋಸ್ ಆಪೇರು ನಮ್ಮ ಮಜೂರು ಮರ್ಲು ಮತ್ತು ಕಟ್ನ ಕಮ್ಮಿ ಮರ್ಲು ಮತ್ತು ಆಪುಜಿ ಏನು ಕೆಲವು ಟೈಮ್ ಮತ್ತು ಮರ್ಲು ಕಟ್ಟ ಅಂಚನ ಸರಿ ನಿರ್ಪೇರಮ್ಮ ಅಂಚ ಅಮ್ಮಲ ಪೋಯರು ಆರ್ಲ ಪೋಯರು ಅಂಚ ಒಂಚೂರು ಲಾಗ್ ಕಂಟಿನ್ಯೂ ಅಂತ ಒಂಚೂರು ಲೇಟ್ ಅಂಡು ಅಂಚ ಎಕಟ ಕಚಿಕ್ ಮಂತ್ ಮತ್ತು ಪಾತ್ರ ಮತ್ತೊಂಡು ಐನ್ ದೆಕ್ಕೆರೊಂಡು ಇತ್ತೆ ಅಂಚ ಐನ್ ದೆಕ್ಕದ ಆಯ್ಬಕ್ಕೆ ಏನು ತಿಕ್ಕುವೆ ಯಾನ್ ಮುರಣಿ 16 ನಿಮಿಷ ಪಂಡವು 14 ನಿಮಿಷ ಮಟ್ಟ ಹೋತುಂಡು ಲಾಗ್ ಅದಕ್ಕೋಸ್ಕರ ನೀ ಲೆಕ್ಕದ ಈಡ್ತೆ ಲಾಗ್ ಮಲ್ಪೊಡು ಬಂದು 15 ನಿಮಿಷದ ಉಲ್ಲ ಐಟ ಹೊಡ್ಬಂದು ಈ ಜನ ಏರ್ ಮಾರ ಈಗ 2 GB ನೆಟ್ ಬೋಡಾಪುಂಡು 2 GB ನೆಟ್ ಬೋಡಾಪುಂಡು ಏನ ಒಂಜಿ ಲಾಗ್ ಅಪ್ಲೋಡ್ ಆವಡಂಟ ಎಂಕ್ 1.5 GB ಬರ್ಪುನ ಪರ್ ಡೇಗ್ ಯಾನ ಇನ್ನು ಆತೇನು ಯೂಸ್ ಮಾಡ್ತೊಂಡು ಏನು ಎಕ್ಸ್ಟ್ರಾ ಅಂತಾರಂಡ ಏನು ಮುರ್ಕುವೆ ಏನು ಕಾಸಿಜ್ಜಿ ಅಂಚ ನನ್ನ ಕಾಲೇಜ್ ಸ್ಟಾರ್ಟ್ ಅಂಡ ಫೀಸ್ ಮತ್ತು ಕಟ್ಟೋಡು ನನ್ನ ಫೈನಲ್ ಇಯರ್ ಚೂರು ಜಾಸ್ತಿ ಇಪ್ಪುಂಡು ಫೀಸ್ ಅದು ಚೂರು ದುಡ್ಡು ಕಮ್ಮಿ ಖರ್ಚು ಅನ್ಪಡತ್ತಿ ಅಂಚ ಟ್ರಿಪ್ ಮತ್ತು ಪೋಯರ ಉಂಡು ಒಂದು ಲೆಕ್ಕ ಪಡೋ ಇಂತ ಬಟ್ ಕೈಟ್ ಕಾಸಿಜ್ಜಿದ ಅದಂತ ಅಂದತಂಡು ಅಂಚ ಟ್ರಿಪ್ ಯಾನ್ ಪೋಪುಜಿ ಒಂಜ ದಾಯಪನ ಕಾಸಿಜ್ಜಿ ಅಂದ್ರೆ ಬೊಕ್ಕಡೆ ದಾಯಿ ಜಾಲಿ ಅಂತ ನಾಪಂದ ನಮ್ಮ ಎದಿರುಲ್ಲ ಆತಿಟ್ಟಿತ್ತಂಡ ಇದೆ ಎಲ್ಲೊಂಜಿ ಫೀಸ್ ಕಟ್ಟಣ ಅರ್ಕಾರಲ್ಲಿ ಅಂಚ ಓಲಾಂಡ ಪತ್ತಿನಕ್ಕೆ ಬೇಲೆ ಇಕ್ಕುತ್ತಂಡ ಅದು ಇತ್ತೆ ಆತು ಬೋರ್ ಆಪುಜಿ ದಾಯಂಡೆ ನಮ್ಮ ಇತ್ತಂಡ್ಲ ಇಲ್ಲಡಿ ಇತ್ತಲ್ಲ ಆರು ಇಲ್ಲಡಿ ಇಪ್ಪುನ ಜಾಸ್ತಿ ತೋಟಡಿ ಇಪ್ಪುನ ಐಕದ ಇಂಕ ಆತು ಬೋರ್ ಆಪುಜಿ ಕತ್ತಲೆ ಗನಗ ಇಂಕ ಜಾಸ್ತಿ ಬೋರ್ ಆಪುನ ಟಿ ವಿ ಇತ್ತಲ್ಲ ಒಂಥರ ಬೋರ್ ಒಂದಿಪ್ಪು ಅಮ್ಮ ಇಜ್ಜನ ಅಕ್ಕ ಫಸ್ಟ್ ಒಂದು ಜಾಬ್ಗೆ ಪೋನಾಗ ಲಂಚನೆ ಮುರಣಿ ಜಾಬ್ಗೆ ಪೋನಾಗ ಅಂಚನೆ ಅಂತದಪ್ಪ ಹಿಂಗೆ ಮಸ್ತ್ ಒಂದು ಬೋರ್ ಒಂದಿತ್ತು ಅಕ್ಕ ಇಜ್ಜಂದೆ ಅಂಚ ಇತ್ತೆ ಅಭ್ಯಾಸ ಆದ್ರೆ ನೀ ಅಮ್ಮ ಇಜ್ಜಿರತ್ತ ರಗಳೆ ಅವು ಅಪ್ಪಲ್ಲರು ಶೀ ತಿಮ್ಮಲಂಜಿ ಪೋಸ ಪುಚ್ಚಿ ಉಂಜಿವತ್ತು ನಾವು ಆಪಿತಿಲ್ಲ ಅಡಿಪುನ ಇನಿ ಇಲ್ಲಾಗಿ ಎಂಟ್ರೈ ನೀ ಬುಡೊಂಜಂಡ ಎಂಟು ಎಂಕಲ್ ನಡಿಗೆ ಆಪಿ ದೀಪದ ಇಲ್ಲದ ಪುಚ್ಚೆನೇ ಒಂಜಿ ಅಲ್ಲಿನ ಪುಚ್ಚೆ ಎಲ್ಲ ದನ್ನುಲ್ಲ ಅವೇ ಬರುವಂತಿ ಎಂಕಲ್ನಲ್ಲಿ ಬೇತೆ ಪುಚ್ಚೆ ಇಜ್ಜದ ಆ ಪುಚ್ಚೆ ತೆಗಿ ನೀ ಬರ್ರ ಸುರು ಮಂತನ ಗೊತ್ತುಂಡ ಅವು ಬತ್ತ ಮಲ್ಪ ಫುಲ್ ಗಲೀಜು ಮಂತು ಪಂಡು ಒಂದು ಓ ದೇವರೇ ಆಯ್ತಾ ಇಡೀಕ ನರಕ ಮಂತ ಪಂಡು ಅದ ಎಂಕಲ್ ಮೈತೆ ಪಗೆ ಕಾಣ್ಕೊಂಡು ಬಾಕಿ ಯಾನು ವಾ ಪುಚ್ಚೆಲ್ಲ ಈತ ಗಲೀಜು ಅಂತ ನೆನೆ ಅನ್ನೋತಿಜಿ ಏನಕ್ಕೆ ಇಲ್ಲತುಲ ಬರ್ ರೋಡ್ ಪುಚ್ಚಿ ಮರಿಯಲ್ಲಟ್ಟು ಅವು ನರಕ ಪಂಡು ಒಂದು ಅಂಚ ಪುಜೆ ನೀವು ಸುಮ್ಮನೆ ಪಡ ಪುಜನ ಅಂದ ಇಕ್ಕೋರ ಅಭ್ಯಾಸ ಅಂಡ ಬುಕ್ಕ ಬರೋ ಒಂದಿಪ್ಪುಂಡು ಏನ ಇಕ್ಕ ಗಿಡಪುನ ಅರೆಗ್ಗಲಾಡಲ್ಲ
ದಾಲ ತೊಂದರೆ ಇಜ್ಜಿ ಮರಿಯಾಲಡು ನರಕ ನರಕ ಆಪುಂಡು ಎಂಕ್ಲೆಗೆ ಇಲ್ಲಡೆ ಒಂಥರ ನರಕ ನರಕ ಆಪುಂಡು ಬುಕ್ಕ ಅವಲ ಗಲೀಜ್ ಅಂತ ಇತ್ರ ಒಂಥರ ಆಪುಂಡು ಐಕ್ ಎಂಕ್ಲ ನಾಯಿಲಾತಿ ಒಯ್ನ್ಲಾತಿ ಎಂಕ್ಲ ಸಾಂಕುಜೆ ತುಂಬ ಸಾಂಕೋಯ್ತ ಐತೆ ಸಾಂಕುಜೆ ದಯಬಣ ಇಕ್ಲ ಬಂಗ ಆಪುಂಡು ಪಂಡ ನಮ್ಮಲ್ಲೊಂಜಿ ಸರಿ ಕಟ್ಟ ಪ್ಲೇಸ್ ಇಜ್ಜಾನ ಇದೆ ನಾಯಿಲಾತಿ ಇತ್ತೆ ಜರ್ಪೊಡನ ಐಕ್ ಒಂಜ ಗೂಡು ಬೋಡು ಸರಿತ ಜನದ ಅದನ್ನು ಇರ್ಲಿ ಬರ್ಸದ ಗಾಲಿ ಇದನ್ನು ತಾಕನ್ ಲೆಕ್ಕ ಇಪ್ಪಡು ಒಂದು ಐಕ್ ಬಂಗ ಹೊರೊಂದು ಆಯ್ ಬಂದು ಮೂಜಿನ ಆಯ್ತು ಎಂಕ್ಲೆಲ್ಲಡು ಅವು ಸೈತಿ ಬುಕ್ಕ ರಾಣಿಯಿಂದ ಒಂಜಿನ ಆಯ್ತು ಲಾಸ್ಟ್ದ ರಾಣಿ ಸೈತಿ ಬುಕ್ಕ ಓ ನಾಯಿನ್ಲ ಎಂಕ್ಲ ಸಾಂಕದಿಜ ಅಂಚ ರಾಣಿಗೆ ಮುಗಿನ ಇಡ್ತಕ್ಕೆ ಎಂಕ್ ಆಸೆಂಡು ನಾಯಿ ಕುಂತರ್ಡು ನಮ್ಮ ಮಾಡ್ಲ ಓಮ ರಾಣಿ ಬಂಡೆ ನಾಯಿ ಕುಂತರ್ಕ ಬಂದು ಐಕ ಅಮ್ಮ ಬಂಡೇರು ಬೊಡ್ಚಿ ಈ ಗೂಡು ಮನ್ಪಂಡೆ ಬತ್ತವಲ್ಲ ಪೊಕ್ಕಡೆ ಬೊಡ್ಚಿ ಈ ಗಿಟ್ಟ ಇಲ್ಲ ಮತ್ತೆ ಇತ್ತು ನಂದುವೇ ಪ್ರಾಬ್ಲಮ್ ಎಂಕ್ಲ ಪೆತ್ತ ಲಂಚನೆ ಎಂಕ್ಲ ಅವೇ ಪ್ರಾಬ್ಲಮ್ ಕೊರ್ನ ಐಟೆ ಒಂಜಿ ಪೆತ್ತದ ವಿಷಯ ಒಂಜಿ ಎತ್ತು ಜಗಳ ಆತ ನಂದು ಪ್ರಾಣಿನ ವಿಷಯ ಅಟೇ ಮಸ್ತ್ ಜಗಳ ಆದಂಡು ಐಕಾದ ಎಂಕ್ಲ ಪೆತ್ತನ ಪೂರ ಕೊರಿಯ ಏಳೆಲ್ಮ ಅವ್ರಂಬ ಪೆತ್ತ ಎತ್ತಂಡು ಸಂಕದಿರ ಮುಲ್ಪ ಏನಮ್ಮ ಬಟ್ ಇತ್ತೆ ಒಂಜಿ ಪೆತ್ತಜಿ ನಮಗೆ ತೀರ್ನಲ್ಲಿಜ್ಜಿ ತೀರ್ದುಲ್ಲ ಸಾಂಕುದ್ವೆ ಇದೇ ಬಣ್ಣ ಅದು ಕಿರಿಕಿರಿದೊಂದು ಬೋಡ ಪಾಪ ಪೆತ್ತಲಿಕ್ಲ ಹಾಕುನ ಅಕ್ಲ ಜಾಗಿಗೆ ಮನಿ ಪೋಂಡ ಅಂಚ ಅಕ್ಲ ಬತ್ತನ ಎಂಕ್ಲ ಮನಿತನು ಐಕ್ಕುಲ ನೆರ್ಪುನ ಅವು ಎಂಕ್ಲವೇ ತಪ್ಪು ನನ್ನ ಲೆಕ್ಕ ನೆರ್ಪೇರು ಅಂಚ ಎಂಚಿನ ಜನಗಳಿರುಂದ ಅವನವ್ರ ಆ ಪದಕ್ಕಲೇನು ಪುರ ಕೇನೋಡು ಮುರಾಣಿ ಒಂಜಿ ಸರ್ತಿ ಗಲಾಟೆ ಅಂಡು ಪಿರ ಅಂಚ ಎಂಚಿನ ಪದಕ್ಕಲೇನು ಪುರ ಕೇನೋಡು ಗೊತ್ತುಂಡ ಗಿಟ ಇಲ್ಲಿತ್ತು ನಂದುವೇ ಪ್ರಾಬ್ಲಮ್ ಜಗಳ ಪ್ರಾಣಿಲೆಗೋಸ್ಕರ ಪಂಡ ಕೋರಿ ಬಿಚ್ಚೆ ನಾಯಿ ಬಂತು ಜಗಳ ಅಂತ ಅಕ್ಲ ಉಪ್ಪದ್ರ ಅಂತನ ದಾಲ ತೊಂದರೆ ಆಪಚಿ ನಮ್ಮ ಉಪ್ಪದ್ರ ಅಂತನ ಜನ ನಮ್ಮ ಅಕ್ಲ ಇಲ್ಲಗೆ ಪೋಂಡ ಹೌದ್ರ ಅಕ್ಲನ ಮಾಡಿ ಬತ್ತಲ್ಲ ನಮ್ಮವೇ ತಪ್ಪು ಅನ್ಪ್ಲೇಕ ಅಕ್ಲು ಪಾತಿರ್ನ ಅಂಚಿನ ಏತೋ ಸರ್ತಿ ಆತಂಡಿ ಏನ ಇಕ್ಕ ಬಂದಿತ್ತು ನಮ್ಮ ಅದ್ರ ಲಂಚ ಅಂತ ಬಂದಿದ್ದಿ ಬಟ್ ಎಂಕ್ಲ ಇಲ್ಲಾರ್ದಾಗ ಇತ್ತಕ್ಲು ಕೆಲವು ಅಂಚಲ್ಲಿರು ಅಂಚ ಬಾ ದೇವ್ರೆ ಅವರವರ ಮಾನಸಿಕ ಸುರೋಪು ಇಲ್ಲದ ವೇತನೆ ನಿರಕರ ತಕ್ಲ ವೇತನೆ ಮಾಂತ ನೆರಕರ ತಕ್ಲಂದತ್ತು ಕೆಲವು ಉಲ್ಲ ಅಂಚ ಗಾಯ್ಸ್ ಜೋರು ಬರ್ಸಾರೊಂದು ಯಾನು ಕಿರ್ಚಿದ ಪಾತಿರೊಂದಿಲ್ಲ ದಯವಣ್ಣ ಮೆಲ್ಲ ಪಾತಿರ್ನಕ್ಕೆ ಏನಂದು ಐಕ್ ಅಲ್ಪಲೆ ಎಂಕಲ್ಲ ಬ್ಯಾರಲ್ ಇಟ್ಟ ನೀರು ಸೇವ್ ಅಂತಂದಿಲ್ಲ ಮೂಜಿ ನೆನ್ನ ಕತ್ತಲೆ ಒಂದು ವಸ್ತುಂಡು ಗಾಯ್ಸ್ ಯಾನಿತ್ತೆ ಬೆಂದ್ರು ಸುವಡ್ರತ್ತೆ ಒಂದು ದಾದ ಪಂಡ ಮಸ್ತ್ ಬರ್ಸಾರ ಒಂದುಂಡು ಏಪಲ ಈ ಬೇಲೆ ಅಮ್ಮ ಅಂತಿದ್ದೀರಿ ಇನಿ ಅಮ್ಮ ಇದ್ದೀರ ಅಂತ ಯಾನ್ ಅನ್ಕೊಡು ಎಂಕ್ ಈ ಒಂಜಿ ಬೇಲೆ ಎಂಕ್ ಮಲ್ಲ ಮಂಡೆ ಬೆಚ್ಚದ ಬೇಲೆ ದಯಪಂಡ ಒಂಚೂರು ಬೆಂದ್ರಿಗೆ ದೀಪನ ಅಂಚಿನ ಕನಕ ಒಂಚೂರು ಚಂಡಿ ಅಂಚ ಪಕ್ಕ ಬೊತ್ತುಜಿ ಅಂಚ ಇತ್ತೆ ಸೂಪಾಡು ಅತ್ತಿ ಇಂಕ ಕೋಪಲ ಬರೋದು ನೀನು ಲೇಟ್ ಅಂಡಿ ಅನ್ ಪಾಡ್ನಗೆ ಏನು ಮೊಬೈಲ್ ಎತ್ತು ಇಂತೆ ಇಂಕ ಮತ್ತೆ ಅದ ಬೆಂದ್ರೆ ಸೂಪಾಡೋಡತ್ತಿ ಇಂಕ ಟೈಮ್ ಪೋಯಿನವೇ ಗೊತ್ತಾಯ್ತು ಇತ್ತೆ ಗಂಟೆ 5:21 ಅಂಡು ದೇವ್ರೆ ಏಪಲ ಅಮ್ಮ 4:04 ಅನ್ನ ಪಾಡ್ಬೇರು ಐತೆ ಮರಿಯಲ್ಲ ಹಾಕಿದಾಗ ಕಾಯ್ಜಿ ಬಂತು ನೀರು ಅಂಚ ಹಂಗೆ ಹಸಿರು ಪಚ್ಚೆ ಪಚ್ಚಂಡು ಇತ್ತೆ ಬೆಂದ್ರೆ ಸೂಪಾಡೋಡತ್ತಿ ಮುಲ್ಪತುಲೆ ಏನು ಮಾಯ್ಪುನೆಲ್ಲ ಐತು ಮನ್ಪೆರಿತ್ತು ಅಕ್ಲು ಮುರಾನ್ ಪಂಡರು ಜನ ಏನಂದೇನು ಒಯ್ತಾಡ್ಕುದು ದಾರದ ಮೊದಲಿಗೆ ಪಿರಾಕ್ಲು ಪಂಡರು ಇಂಕ ಮಾಯ್ಪು ಬೋರ್ಡು ಪಂಡ ಐಕ ಜನ ದೀಡೊಂದೆ ಜನ ಏಪನೆ ಒಯ್ತಾಡ್ಕುದು ಈತುಂಡುಂದೆ ಮಾಯ್ಪು ನೆಟ್ಟೊಂಜಿ ಎತ್ತು ಒಂಜಿ ಆಜಿ ಸುಡಿ ಅವದನ್ನ ಅಂಚ నేను ಮನ್ಪಡತ್ತೆ ರಜೆಟ್ ಗದಾದ ನಾದ ಇಲ್ಲದಲ್ಲ ಎಲ್ಲ ಸುಲಾ ಬಟ್ಟು ಬೆಂದ್ರೆ ಸೂಪರ್ ಆಪುಂಡು ಮಾರ್ರೆ ಮುಲ್ಪ ಬಂಗ ಆಪುಂಡು ಚೂರು ಚಂಡಿ ಅದ ಪಕ್ಕ ಬೊತ್ತುಜಿ ಇಂಕ ಹೂವೆ ಇಂಕ ಮುಟ್ಟುನ ಬೇಲೆ ಪಕ್ಕ ಅವಡು ಇದನ್ನ ಇಂಕ ಕೋಪಾರ್ಬುಂಡು ಏನ ಇಂಕ ಬೆಂದ್ರೆ ಸುವಾಡ್ರನೇ ರಜ್ಜಿ ಇನಿ ಅಮ್ಮ ಇಜ್ಜಿರು ಇನಿ ಯಾನೇ ಬೆಂದ್ರೆ ಸುವಾಡೋಡತಿ ಸ್ವಾಮಿ ದೇವರೇ ನಂಬೋಲ್ಲ ಇದು ಪಕ್ಕ ಸುವತ್ತಾಡೊಂದು ಇದೇನ ಒಂಜಿ ಮಲ್ಲ ನರಕದ ಬೇಲೆ ಅಂದು ಫಸ್ಟ್ ಗಿಂಚೇನು ಪೊಡಿ ಮಂತನ್ನ ಅಪ್ಪಗಣ್ಣ ಪಕ್ಕ ಬರ ಕೂತ್ಕೊಂಡು ಕರಿ ಅಂಡು ಮಲ್ಲ ಜೋಕರ್ ಲೆಕ್ಕ ಹೋಗ್ಬಿಟ್ಟ ಬ್ಲಾಗ್ ಮಲ್ಪನ ಹತ್ಕೊಂಡು ಉಜ್ಜೊಂದ್ವೆ ಈಗ ಮತ್ತೆ ತೂಪು ಜರ ಅದಕ್ಕೋಸ್ಕರ ಉಜ್ಜೋಣ ಮ್ಯಾಚ್ ಬಾಕ್ಸ್ ಇಟ್ಕೊಂಡೆ ಬೆಂದ್ರಿಗೆ ಸೂ ಹಾಕುವ ವಿಧಾನ ಬೆಂದ್ರೆ ಸುವಾಡ್ನ ಎಂಕ್ಲೆಗೆ ಸರ್ ಪಂಡಿತಲ್ಲಿ ಪೆಂಚರ್ ಬೆಂದ್ರಿಗೆ ಎಂಚ ಸುವಾಡ್ನ ಗಂಜಿಗೆ ಎಂಚ ಅರಿವಾಡ್ನ ಬಂದು ಏನೊಂದಿತ್ತೇರು ನಮ್ಮ ಐತೆ ಪಾತ್ರ ಮಂಚನೆ ಆಯ್ತ ನಮ್ಮ ಹೀಗೆ ಕಡ್ಡಿಯನ್ನು ಹೊರಕ್ಕಬೇಕು ಈ ಥರ ಗಾಳಿ ಬರೋಣ ನಿಂದು ಲಾಗ್ ಮಲ್ತೊಂದು ಬಂಗ ಬಂಡತಿ ಹೀಗೆ ಹಿಡ್ಕೊಳ್ಳೋದು ದಿಕ್ಕಿ ಗುಕ್ಕೋಬಾರ್ಬುನ ರದ್ದು ಸರ್ತಿ ಓಕೆ ಮೂಜಿನ ಸರ್ತಿಲ್ಲ ಆ ಜನ ಗುಕ್ಕೋಬಾರ್ದು
ಗಾಳಿ ಬರ್ತಂಡ ಪಕ್ಕ ಬರ್ತದೆ ಅವೇ ಮನ ಸಮಸ್ಯೆ ಇಲ್ಲಿ ವರ್ಷವನ್ನ ಚಳಿ ಕಾಯ್ಪರಂಕ್ ಏನು ರೆಡಿ ಇಪ್ಪೆ ಬಟ್ ಅಂದ್ರೆ ಚಂಡಿಲಿ ಮಾಡಲ್ಲ ಅವು ಎರ್ಲಿ ಹಾಕದು ಚಂಡಿ ಇಜ್ಜಂಡು ಬೆಚ್ಚೆತ್ತನು ಮೂಲ ಬರ್ಸಾಗ ಚಂಡಿ ಅಪ್ಪ ನಿಂಗ್ಲೇ ಹತ್ತು ಜಾಗ ಇಜ್ಜಿ ಮುಳು ಬೆಂದ್ರತೆ ಅಲ್ಪ ಅಂಚ ಸೂ ಬೊತ್ತಂಡು ಬಚ್ಚವು ಇಂಕಂದು ಸೂತೆಟ್ಟಿಯವರೆಕ್ಕನಾಗ ಚಂಡಿ ಅಪ್ಪನತ್ತೆ ಇಂಕ ಅವೇ ಕೋಪ ಅರ್ಪಣ ಬೆತ್ತಿದ ಸುವತ್ತಾರ ಒತ್ತು ಜಿಂದತ್ತ ಅಂಚ ಉಳ್ಳಾಯಿ ಬತ್ತಾರ ಇಂಕ ಸುಲಭ ಅಪ್ಪ ಎಂಟೆಲ್ಲ ಬೆಚ್ಚೆಟ್ಟುಂಡತ್ತ ಮಡಲ್ ಮತ್ತ ಅಂಚ ಏತ್ ಬೆಂಕಿ ಬೆಟ್ಟಿಗೆ ಎಂಕೋ ಒಂಜಿ 4 ದಿನಟ್ಟು ಒಂಜಿ ಬೆಂಕಿ ಬೆಟ್ಟಿಗೆ ಗಾಳಿ ಅನ್ಪೆ ಅವರವರ ನಾಮದಲ್ಲೇ ಬೆಂಕಿ ಬೆಟ್ಟಿಗೆ ಗೊತ್ತಳು ಪುಣ್ಯ ಹೊತ್ತದು ಮುಗಿಯುಂಡಲ್ಲ ಅಂದೆ ಅವು ಬೂರ್ನ ತಿರ್ತು ಬತ್ತದು ಇಂಚ ಮಾತ್ರ ಏನು ಕನಕ ದೀಡ್ನೆಗ್ ಕನಕ ದೀಪನ ಏನು ಸರಿಯಾ ಬಜ್ಜಿಗೆ ಈಗ ಅಮ್ಮ ನೆರವಂದಿಪ್ಪೇರಿ ಎಂಚಿನ ಕನಕ ದೀಪನ ಅಂದು ಇಂಚ ನಿಕ್ಕ ಕನಕ ದೀಡ್ರ ಗೊತ್ತಜಿ ಬಟ್ ಕನಕ ಎಂಚದಿಂಟ್ಲ ಹೊತ್ತನು ಮಾತ್ರ ಏನು ಸುವತ್ತರ್ನ ಹತ್ತಿತೋ ನಮ್ಮ ಬೆಂದ್ರು ಆಯ್ತಾ ಹತ್ತಿತೋ ನಮ್ಮ ಬೆಂದ್ರು ಗೈಸ್ ಏನು ಬೆಂದ್ರ ದಲ್ಪಕ್ಲು ಒಂದು ಚಳಿಲಾಗಾಯ್ತು ಅಂದಲ್ಲೇ ಸೂಲ ಒತ್ತ ಒಂದಲ್ಲೇ ಅಂಚ ಅವೇ ಏನಿತ್ತೆ ಮರ್ಲಾಟ ಇಂತದ ಇದು ಅಮ್ಮ ಆಯ್ತದನ್ನ ಬಂತೀರಿ ಇಂಚಿನ ಮರ್ಲು ಓಲ್ ಎಂಚೆ ಪಡೊಂದುತ್ತುಜಿ ಎರಡು ಎಂಚೆ ಪಾತಾಡೊಂದುತ್ತುಜಿ ಆಯ್ತು ದಾನೆ ಪಾತಾಡೊಂದಿತ್ತು ಗೊತ್ತುಜಿ ನಲ್ಲ ಇದು ಮಲ್ಲ ಆತರ ನಲ್ಲ ಗೊತ್ತುಜಿ ಆಯ್ತು ಪಾತಾಡೊಂದು ಪನ್ನ ಹೊಂದಿತ್ತು ಅಪ್ಪ ಪಾತಿರ್ ಏನಾರು ಕಮ್ಮಿ ಪಾತಿರ್ನ ಪಡ ಪಾತಾಡ ಬುಕ್ಕ ಜಗಳನೆ ಅನ್ಪನ ಐಕ್ ಪಾತಿರ್ರಾಗೆ ಪೋಯ್ ಜನರ ಗಾಳಿದ್ದತ ಯಾನು ಇಂಚನೆ ಅಮ್ಮಡ ಅಕ್ಕಡದನ್ನ ಪಾತಿರ ಒಂದು ಕೆಲ್ಸ ಹೋಯ್ತು ನೋಡದ ಎಂತ ಸಾವಿರ ಹುಚ್ಚರಂಗೆನ್ನೆಗೆ ಅಪ್ಪ ಅರೆ ಭಾಷೆ ಪಾತಿರ್ನತ ಅಂಚ ನೆರ್ಪುನ ಕೆಲವೊಂದು ಎಂತ ಹುಚ್ಚರಂಗೆ ನೆಗಾಡ್ದು ಅಂಚ ಪುರ ನೆರೋ ಒಂದಿಪ್ಪೇರು ಮೂರು ಒಯ್ಕಲ ಒಂಜಿ ಫ್ರೀಡಮ್ ಅಂತನೇ ಇಜ್ಜಿ ತೆಲಿಪು ಲೆಕ್ಕ ಇಜ್ಜಿ ಪಾತ್ರ ಲೆಕ್ಕ ಇಜ್ಜಿ ಮೊಬೈಲ್ ಹೊತ್ತನೆಗಂತೂ ನೆರೋ ಇಪ್ಪೇರು ಬಟ್ ಎಂಕ ಕಿರಿಕಿರಿ ಅನ್ನಗೆ ಎಂಕ ಮೊಬೈಲ್ ಒತ್ತಡತಿ ಜನ ಮಾನಸಿಕ ಶುರು ಅವು ಏನೈಕ್ ಮೊಬೈಲ್ ಅಂಜಿ ಉಡ್ಪುಜಿ ಅವು ಏತೆ ನೆರಡು ಹಾಕಡು ಏನು ಮೊಬೈಲ್ ಅಂಜಿ ಉಡ್ಪುಜಿ ಏನ ಮೊಬೈಲ್ ಅಂದು ಏನು ಬಂತು ಎಂಕ ಪರ್ಸ್ನಲ್ ಅದು ಎಂಕ ಮೊಬೈಲ್ ಇತ್ತು ನೆರ್ದಾರ ಒಂಚೂರು ಏನು ಸಮಾಧಾನ ಇಡಲ್ಲ ಈ ಜನ ಏಪ ಮಂಡೆ ಹಾಳದು ಈ ಕಿರಿಕಿರಿ ಅನ್ನಗೆ ಏನು ಮೊಬೈಲ್ ಸಾಂಗ್ ದೀರ್ದ ಕ್ಲೋಂಬೆ ಸಾಂಗ್ ದೀರ್ದ ಮಿನಿ ಈ ಜನ ರೀಲ್ಸ್ ತೂವಂದಿಪ್ಪೆ ನಮ್ಮ ಒಂಜಿ ಬೇಜಾರಿತ್ತು ನಾ ರೀಲ್ಸ್ ತೂದು ಐಟಿ ಬರ್ಪುನಂಚಿನ ಒಂಜಿ ಕೆಲವೊಂಜಿ ಫನ್ನಿ ವೀಡಿಯೋಸ್ನು ಮತ್ತು ತೂದು ನಮಕಿತ್ನ ಬೇಜಾರು ಪೂರ ಕೆಲವು ಮರಪುಂಡು ಸೊ ಎಂಕೊಂಜ ಹೆಲ್ಪ್ ಸೊ ಮಾತ್ರ ಇತ್ತೆ ಚೂರು ಏನೈಕೆ ಅಡಿಕ್ಟ್ ಆಗೊಂದಿಲ್ಲ ಅಂದ್ರೆ ಎಂಕೆ ಒಂದುಂಡು ದಯವಾಣಿ ಏನು ಮಸ್ತ್ ಫೋನ್ ಯೂಸ್ ಮಾಡ್ತೆ ಐಕದು ಅಂಚ ಅಲ್ಲಿ ತೋಜಿನ ಅವು ಪಿರಾದಿಲ್ಲ ಯಾಕಲ ಎಲ್ಲ ಮೀನು ಅಲ್ಲಿ ಬರ್ತದೆ ಇಂಕ ಬೇರಾನಿ ಅಂತಿರ್ದು ಇಂತೆ ಆಮೇಲೆ ಅಂಚ ಮುಖ ಮಕ್ಕರ್ ಅಂತನ ಬಂದು ಅಂಚ ಗೊತ್ತು ಅಕ್ಲಿಗೆ ಲಾಗ್ ಮಲ್ಪೆ ಬಂದು ಬಟ್ ಏನಾದ್ರು ಬಂತು ಮಂತದ ಏರೋ ಬಂತನ ಚೂರು ಸಮಯ ಗೊತ್ತಿದ್ದೇನೆ ಏನು ಏರೆಗ್ಲ ಕರೆಕ್ಟ್ ಏರೆಗ್ಲ ಬಂತಿದ್ದಂಡು ಲಾಗ್ ಮಲ್ತೊಂದಿಲ್ಲ ಆಯ್ತಲ್ಲ ಬಂತಿದ್ದೆ ಅಕ್ಲಿಗೆ ಏರೋ ಪಂಡದು ಗೊತ್ತಾಯ್ನ ತಿಕ್ಕುಡು ಅಂಚ ಏನೋ ಫ್ರೆಂಡ್ಸ್ನಾಗ್ಲೇ ಮಾತ್ರ ಬಂದಿತ್ತು ನಾ ಜಿಲ್ಲದಾಗ್ಲೇ ಎಲ್ಲ ಪಂಡದಿದ್ದೇನೆ ಬಟ್ ಅಕ್ಲಿಗೆ ಬೀದಿ ಬಿಟ್ಟದಾಗ್ಲೇ ಏರೋ ಪಂಡೇರು ಬುಕ್ಕ ಅಲ್ವತ್ತು ಪಣ್ಣ ಇಂತರಿಗೆ ಅಂಚ ಆ ಜಿಲ್ಲದಾಗ್ಲೇ ಗೊತ್ತಾಯ್ನ ಒಂಜಿ ವಿಡಿಯೋನು ಎಡಿಗೆ ಮಂತಂದಿಲ್ಲ ವಿಡಿಯೋ ಇಷ್ಟ ಆಗ್ತಾನೆ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪೇರಿತನ ಸಬ್ಸ್ಕ್ರೈಬ್ ಮನ್ಪನ್ನಾಗ್ಲು ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪನ್ನಾಗ್ಲು ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ಕಮೆಂಟ್ ಮನ್ಪೇರಿತನ ಕಮೆಂಟ್ ಲಾಂಪೆ ಏನು ಮಾತಿರಗ್ಲೇ ಕೊರಪೆ ಬುಕ್ಕ ಲೈಕ್ ಮನ್ಪೇರಲ್ಲ ಮರಪೋಚಿ ಆಯ್ನಾತು ಶೇರ್ ಮನ್ಪ್ಲೆ ಆಯ್ನಾತು ನಿಗ್ಲ ಸ್ಟೇಟಸ್ ಅಂಚನೆ ಸ್ಟೋರಿ ಮತ್ತೆ ಪಾಡ್ಲಿ ಎಂಕೊಂಚೂರು ಸಪೋರ್ಟ್ ಅನ್ಪ್ಲೆ ಆಯ್ತು ಗೊತ್ತಾ ಯಾನು ಐನ ವೀಡಿಯೋ ಐತೆ ಆತ ಬಲ್ತೊಂದು ಇಜ್ಜಿ ಐಕೋಸ್ಕರ ಏನು ಪಣ್ಣೊಂದಿಲ್ಲ ಐತಿ ಬುಕ್ಕ ಮಾತಿರಲ್ಲ ಥ್ಯಾಂಕ್ಸ್ ಇಂಕ ಮಸ್ತ್ ಸಪೋರ್ಟ್ ಅಂತಂದಿಲ್ಲರು ಕೆಲವುದಕ್ಲ ಏನು ಇನ್ಸ್ಟೆಡ್ ಮತ್ತು ಕೆಲವುದಕ್ಲೆ ಸಪೋರ್ಟ್ ಅನ್ಪಗ ಅಂಚೆ ಇಂಚನ್ ಪನ್ನ ಮಸ್ತ್ ಖುಷಿ ಆಗ್ಬಿಡು ಅಂಚನೆ ಇಪ್ಪಡು ನಿಕ್ಲ ಸಪೋರ್ಟ್ ಅದೇ ಪಂಡವನ್ನ ಓಕೆ ಗೈಸ್ ಏನಿತ್ತು ವೀಡಿಯೋ ನೀಟಿಗೆ ಮಂತಂದಿದ್ದೆ ಓಕೆ ಟೇಕ್ ಕೇರ್ ಬಾಯ್